సంసార పరమాత్మ పంజుల శ్రీ సింగార శ్రీ బార్కూర్ మంగళూరు పత్తూరు డబల సంచాల సనుమతి సర్వేండల పరమాత్మ పంజుల నేమ గగర్దవులెత్తు గగర్దవులెత్తు గగర్దవులెత్తు
ನಮ್ಮಿ ಸಂಸಾರ ಧರ್ಮತ್ತಿನ ಮಣ್ಣು ಪುಣ್ಯಕ್ಷೇತ್ರ ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿ ನಮ್ಮ ಗ್ರಾಮನ ವೈಬೋಡೆ ರಾಜ್ಯಭಾರ ಮಲ್ತೊಂಬತ್ತಿನ ಗ್ರಾಮ ದೇವರ ಮಾಲಿಂಗೇಶ್ವರ ದೇವರೊಂದು ಮುರಿವು ಮಹಾಗಣಪತಿ ದೇವರನ್ನ ಪಾದವತ್ತೊಂದು ಗೋಪಾಲಕೃಷ್ಣ ದೇವರನ್ನ ನೆನವರಿಕೆ ಮಲ್ತೊಂದು ಎಂಕಲ್ನ ಕುಲ ದೇವರನ್ನ ಧರ್ಮಿಷ್ಠೆ ಪುಣ್ಯ ಪುರುಷ ದೈವರಾಜಕೋರ ದಬ್ಬುನ ಪಾದಪತ್ತೊಂದು ಕುಲ ಕುಟುಂಬ ಆರಾಧನೆ ಮಲ್ತೊಂಬತ್ತಿನ ಮೂಲನಾಗ ದೇವರನ್ನ ನೆನವರಿಕೆ ಮಲ್ತೊಂದು ಆ ಕಾಲ ಪೋಂಡು ನಂಕು ಶುಭ ಕಾಲ ಬತ್ತನ ಕಾಲಾವಧಿ ಕಟ್ಟು ವರ್ಷಾವಧಿ ಸೇವೆ ದಾದನೊಂಜಿ ಪ್ರಕಾರವಾದಿಂತ ಆದೋಡು ಅಂಚನ್ ಕುಟುಂಬ ಸಂಸಾರ ಎಲ್ಲಿ ಮಲ್ಲೆ ಆನು ಪುಂಡು ಮೆಗ್ಗೆ ಪಲ್ಲೆ ತಮ್ಮಲರ್ವತಿ ಏಕಾರಾಶಯ ಒಂದು ಕೈಕೊಂಜಿ ದುಡ್ಡು ತರೆಕೊಂಜಿ ಕಾಣಿಕೆ ಪರಮಾತ್ಮ ಪಂಜುಲಿನ ಪಗ್ಗು ಬಾರಿ ತಮ್ಮ ಲೆಕ್ಕಾಚಾರ ಆ ಪ್ರಕಾರ ಇಂಥ ಆದಿನೋಡು ಕುಟುಂಬದ ಅಧಿಕಾರಿ ಪರಮಾತ್ಮ ಪಂಜುರ್ಲಿಗ ಸರ್ವಶಕ್ತಿಲಿಗ ಸಿರಿಸಿಂಗದ ಸೇವೆ ಕೊಡು ತೀರ್ಮಾನ ಹೊಂದಿರಿ ಆ ಪ್ರಕಾರ ಸರ್ವೆಲ್ಲ 10 ಬೆಳೆ ಶರಣಾತ್ಪಾಡ್ನ ಪೂವೈಡಿ ಈರ್ ಬರ್ಪಿನ ಗಳಿಗಡು ಅನೇಕ ದರ ತೆಚ್ಚಿಗ ಮಿಪ್ಪು ವಿಷಗಳಿಗತ್ತನ್ನಿ ಗ್ರಾಮ ದೇವಿಯರು ನಂಚುತು ಒಂದು ಜಲತೂದಿನೆಲ್ಲ ಊರಿನ ಕಟಿಲ ಪುಳ್ಳ ಆದಿನ ಪಾದ ಬತ್ತೊಂದು ಹೊಲಲಿಡ್ನೆಲೆಣೆppe ರಾಜರಾಜೇಶ್ವರಿ ಗಡ್ಡಪೂರೊಂದು ಸುಂಗದ ಗಟ್ಟ ಅಮ್ಮಿ ಕಣ್ಣಪೂರ್ಣೇಶ್ವರಿ ನೆನವರಿಕೆ ಮಲ್ತೊಂದು ಸಸಿತ್ತಳ್ಳ ಭಗವತಿ ಅಮ್ಮಂದು ಮುದಿ ಒಂದು ಮುಂಡೇರಡು ದುರ್ಗಾ ಪರಮೇಶ್ವರಿ ಪಪ್ಪನಾಡುಲ್ಲ ಅಲ್ಲಿ ಕೊಲ್ಲೂರು ಮೂಕಾಂಬಿಕೆ ವಾರಿಗಟ್ಟೆಡು ಮಾತಾಯಿ ಧರ್ಮಸ್ಥಳ ಮೈನಾ ಸ್ವಾಮಿ ಕುಕ್ಕೆಡು ಸುಬ್ರಹ್ಮಣ್ಯ ದೇವರು ಮೂಲೋಡು ನಾಗದೇವರು ಸಿರ್ಸಿಡಿ ಅಮ್ಮ ಅಂಬುಲವಾಡುಂಡ ಬಾಡ್ನೆಲೆನಪ್ಪೆ ಮಗಳೆಪ್ಪೆ ಶಿವರಾಜಡಪ್ಪೆ ಚಾಮುಂಡೇಶ್ವರಿ ಅಲಕ್ಕೆಡೆ ಬೆಮ್ಮೇರು ಸರಾಳ್ಡುಲ್ಲಾಂದಿ ಕಲೊಟ್ಟು ಕಂಬೇರ್ಲು ಸಾನುಡು ದೈವರಾಜಂದು ಮುದಿ ಒಂದು ಪ್ರಾರ್ಥನೆ ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿ ಈಶ್ವರ ದೇವಿಯರ ಕಾಡಕ್ಕೆ ಪೋಂಟೆ ಜಪ್ಪುನ್ ಚಿತ್ತಿನ ಅಪ್ಪೆ ಪಾರ್ವತಿ ದೇವಿ ಅಂಡ್ ಈಶ್ವರ ದೇವರ ಡಾಟ ಕಟ್ಟುವಿರಿಗೆ ಯಾನಂಡ ಕಾಡ ಮಧ್ಯ ಪೋಂಟೆ ದೇವ್ರೆ ಬರ್ಪೆ ಬಂತೀವಿ ಕಾಡ ಮಧ್ಯಡು ಈಶ್ವರ ದೇವರ ಲಪ್ಪೆ ಪಾರ್ವತಿ ದೇವಿ ಪೋಂಟೆ ದೇವರು ಚಿತ್ತಿನ ಕಾಲ ಏಳು ಪುದೆಲಡು ಏಳು ಪಂಜಿಲು ಲಾಗಿ ಒಂಬತ್ತಂದ ಅಂಡಲ ಒಂಜು ಪುದೆಲಡು ಬಲ್ಯ ಪಂಜಿದ ಗುರ್ಲೆ ಲಾಗಿ ಒಂದು ಬತ್ತದ ಅಪ್ಪೆ ಪಾರ್ವತಿ ದೇವಿನ ಮಟ್ಟೆಲು ಆ ಪೊಟ್ಟು ಡಪ್ಪೆ ಪಾರ್ವತಿ ದೇವಿಗೂ ಜೋಕುಲ್ದ ಅಂತ ಅಂದಿನ ಕಾಲೋಡು ಒಂದೊಂಜು ಪಂಜಿದ ಕುರ್ಲೆದ ಪೊರ್ಲುಗು ಮರ್ಲಾಯನಪ್ಪೆ ಪಾರ್ವತಿ ದೇವಿ ಕೈಯಾರ ತಟ್ಟುವೇರು ಮೆಯ್ಯಾರ ಮುತ್ತು ಕೊರ್ಪೇರು ಮುಂದಿನಾಂಡ ಕೈಲಾಸಗಿರಿಗೆ ಕೊಂಡು ತಾಂಕೊಡು ಬನ್ಪಿನ ಆಶೆ ಮಲ್ತೊಂದು ಕೈಲಾಸಗಿರಿಗೆ ಕೊಂಡು ಪಿಂಚಿತ್ತಿನ ಕಾಲುಡು ಅಪ್ಪೆ ಪಾರ್ವತಿ ದೇವಿ ಅಂಡ ಮರ ಎಡೆ ಮಡ್ಡಿ ಬೋಗು ನಿಡಿ ಪೇರು ಕೊರ್ದು ಎಲ್ಲಿಬೋದು ಮಲ್ಲೆ ಅಲ್ಪಿರು ಎಲ್ಲಿಬೋದು ಮಲ್ಲೆ ಆಪಿನ ಕಾಲುಡು ಅಪ್ಪೆ ಪಾರ್ವತಿ ದೇವಿ ಅಂಡ ಬಂಗಾರದ ಕರ್ಮರದ ಬುಜ್ಜಿ ನಡ್ಪೇರು ಎಂದ ತಾರದ ಬೊಳ್ಳಿದ ಪಾಂದವಡು ಪಂಜದ ಕುರ್ಲೇನ್ ಕಟುಪಾಡುವರು ಆ ಪೊತ್ತು ಅಸ್ರ ಕಾಮದ ಬಿದೆ ಬಿತ್ತರೆ ಬಲ್ಲಿ ದೇವಬಾರೆ ನಡ್ರೆ ಬಲ್ಲಿ ಪನ್ಪಿಟ್ಟಿತ್ತಿನ ಕಾಲೋಡು ಬಿರ್ಮಣ್ಣ ಬಲ್ಲಾಲ್ ಅಸ್ರ ಕಾಮದ ಬಿದೆ ಬಿತ್ತುವರೆ ದೇವಬಾರೆ ನಡ್ಪೇರು ಅಸ್ರ ಕಾಮದ ಬಿದೆಟ್ಟು ಬಾರಡು ಪೇರು ತಿಂಜುಂಚಿತ್ತಿನ ಕಾಲೋಡು ಬಾರದ ಪರಿಮಳ ಏರೇ ಬರ್ಪಿಂಚಿತ್ತಿನ ಕಾಲೋಡು ಕುಪುಲು ಕಣ್ಣು ಮಸೆಪ್ಪರು ಉಮ್ಮ ಕುಕ್ಕೆರುವರು ತಾಡೆ ಮಸೆಪ್ಪರು ಅಪ್ಪೆ ಪಾರ್ವತಿ ದೇವಿ ಕಟಪಾಡಿನ ಬಂಗಾರದ ಕರ್ಮಾರದ ಗುಜ್ಜಿನ ತುಂಡು ಮಲ್ತೊಂದು ಎಂದ ತಾರದ ಬೊಲ್ಲಿದ ಪಾಂದವನು ಕಟ್ತೊಂದು ಬಿರ್ಮಣ್ಣ ಬಲ್ಲಾಲ್ ಪಾಡಿನ ಬುಲೆನ್ ನಡುಟು ತಿಂದಾಲ್ ಮಲ್ಪರು ಬರಿಟು ತಿಂದಾಲ್ ಮಲ್ಪುಂಚಿತ್ತಿನ ಕಾಲು ರಾತ್ರಿ ಪುಲ್ಯ ಒಡ್ಡಿ ಈಶ್ವರ ದೇವರಿಗೆ ದೂರ ಜನ ಹೋಗ್ಕೊಂಡು ಈರ್ತಾಂಕಿನ ಪಂಜಿದ ಗುರ್ಲೆ ಎಂಕುಲ್ ಮಲ್ತಿನ ಬುಲೆ ನಾಲ್ ಮಲ್ತುಂದು ಅಂತೇಳಿ ಯಾಂತಾಂಕಿನ ಪಂಜಿದ ಗುರ್ಲೆ ನಿಕುಲ್ ಮಲ್ತಿನ ಬುಲೆ ನಾಲ್ ಮಲ್ತುಂದ ಅಂಡ ಅಂಚಿತ್ತಿನ ಪಂಜಿದ ಗುರ್ಲೆ ಏನ್ ಬಿಡ್ಪುಜಿ ಅನ್ಪೇರು ಮಾಯದ ಪಗರಿ ಬಿಡ್ಪೇರು ಜೋಗದ ಪಗರಿ ಆದೀರ್ನ ಬಲತ್ತೆ ಎದಕ್ಕೆ ಬತ್ತು ಬೋರ್ನು ಬತ್ತು ಕೈಲಾಸ ಗಿರೀಡ ತಡ್ಡುಗು ತರದಿದ್ದು ಕೈ ಬಿಡ್ದು ಕೈಲಾಸ ಜೀವ ಬಿಡ್ದು ವೈಕುಂಠ ಸೇವರು ಅಪ್ಪೆ ಪಾರ್ವತಿ ದೇವಿ ತೂಪೇರು ಏರಪ್ಪ ಎನ್ನ ಬಾಲೆನಿಕೆರ್ನಿಗೇನಿರು ಈಶ್ವರ ದೇವರಡೆಗೇನಿರು ಈಶ್ವರ ದೇವರ ಬೆನ್ನ ಲೆಕ್ಕಾಚಾರ ದಿಕ್ಕುಡು ಈಶ್ವರ ದೇವರ ಅಟ ಕಟ್ಟುವೇರು ಛಲ ಕಟ್ಟುವೇರು ಎನ್ನ ಬಾಲೆಗೆ ಜೀವದಾನ ಕೊರ್ಲೆ ಬಂಪೇರು ಎನ್ನ ಬಾಲೆಗೆ ಜೀವದಾನ ಕೊರ್ಜಾರಂದಾಂಡ ಮೇಯ್ತ ಕೊರೆಕ ಮೀ ಪೂಜಿ ಪಂಜಿದ ಬಡವಗುನ್ ಪೂಜಿ ಇನಿಡ್ದು ಬಕ್ಕ ಈರ್ನೆಲ್ಲ ಸತಿಪತಿ ಸಂಬಂಧ ಕಡಿದು ಬೋಂಡೊಂದು ಕೈಲಾಸಗಿರಿದ ಅಪ್ಪೆ ಪಾರ್ವತಿ ದೇವಿ ಜತ್ತು ಬಿದಾಡು ಚಿತ್ತಿನ ಗಾರುಡು ಜಗತ್ಭೂ ಮಂಡೋಲ ಅಲ್ಲೋಲ ಕಲ್ಲೋಲ ಚಿತ್ತಿನ ಬರ್ತದು ಈಶ್ವರ ದೇವರ ನಾಗದರ್ಬೆ ಬತ್ತೇರು ಮುತ್ತು ಗಿಂಡದ ನೀರ್ನ ಬಲತ್ತ ಕಿರುದಾಡಿ ಬೈಪೇರು ಜಿಡ್ಕಲಕ್ಪರ್ ಈಶ್ವರ ದೇವರನ್ನ ಜಪತ ಮಾಲೆ ಬೇಕು ಪಾರ್ವತಿ ದೇವಿಯವರ ಬಲಗೇನು ಅಪ್ಪೆ ಪಾರ್ವತಿ ದೇವಿ ಅಂಡ ಒಂಜಿ ಜೀವರಾಶಿನ 16 ವರ್ಷ ಕರ್ಪುಣಲ 16 ವರ್ಷ ವರ್ಪುಣಲ ಐಸದ ಬಟ್ಟ ಜಪತ ಮಾಲದ ಅಧಿಕಾರ ಬರ್ಪೇರು ಯಾನಾಂಡ ಮೂಲುಂತು ಜೀವನ್ ಪರು ಜಗದ್ಭೂ ಮಂಡಲ ಜತ್ತು ಬಿದಾಡು ಪರು ಜಗದ್ಭೂ ಮಂಡಲ ಜತ್ತು ಬಿದಾಡು ಚಿತ್ತಿನ ಕಾಲುಡು ಪರಶುರಾಮ ಸೃಷ್ಟಿ ತುಳುನಾಡ ಮನ್ನುಡು ಧರ್ಮದಾಂತಂದಿನ ಬರ್ತು ಅಧರ್ಮ ದಿಂಜು ತುಪ್ಪುನ ಕಾಲುಡು ಧರ್ಮನು ವರ್ಪರೆ ಅಧರ್ಮನು ನಾಶ ಮಲ್ಪರೆ ಧರ್ಮ ಸಂಶೋಧನೆಗೆ ಜಗದ್ಭೂ
ಮಂಡಲ ಜತ್ತು ಬಿದಾಡು ಚಿತ್ತಿನ ಕಾಲಡು ಪಂಜಿದ ರೂಪ ಬಿಡ್ಪಾರು ದೇವೇರಿನ ರೂಪ ತಾಳುವರು ಸ್ವಾಮಿ ಪಂಜಿರ್ಲಿ ಕೈಲಾಸಗಿರಿ ವಾಯುಮಂಡಲ ಕ್ಷೇತ್ರಡು ಈಶ್ವರಡ ಶಾಪ ಪಾರ್ವತಿಡವರ ಕಾಡಗ ಮುರ್ಗ ನಾಡಗ ದೇವತೆ ಆನಗಾನ ಪಂಜಿ ಗುಜರಿ ಪೊಣ್ಣಗ ಪೊಣ್ಣು ಪಂಜಿ ಕಾಳಿ ಕಾಳಿಕಾ ದೇವಿ ನವತವರಂ ಪಡೆ ಒಂದು ಧರ್ಮ ಸಂಶೋಧನೆಗೆ ಜಗದ್ಭೂ ಮಂಡಲ ಜತ್ತು ಬಿದಾಡು ಚಿತ್ತಿನ ಕಾಲಡು 7 ಜನ ಮಂತಿರ್ನಕುಲು 7 ಜನ ಜಂತಿರ್ನಕುಲು ಜ್ಞಾನದಾತ ಮಲ್ಲ ಭೂತೋಡು ಪತ್ತೋಡು ಹೆಂಪಿನ ತೀರ್ಮಾನವಂತದೆ ವರ್ಮ ಬನ್ನೋಡು 7 ಮಂಡಾಲ ಭೂಮಿಡ್ಬಾಡು 7 ಜನ ಮಂತಿರ್ನಗಲೆ ಅಗ್ನಿಗೆ ದಾನ ಮಾಡ್ತದೆ 7 ಜನ ಜಂತಿರ್ನಗಲೆ ದಲಾಲ್ದಿಗೆ ದಾನ ಮಾಡ್ತದೆ ಪಾಡ್ದಿನ ಮಂಡಾಲ ಕಡತೊಂಬರ್ಪಿಂಚಿತ್ತಿನ ಕಾಲಡು ಸುವರ್ಣ ದೋಜಿ ನೀರೇ ಮಾಲದ ಘಾಟಿ ರಪ್ಪೆ ಮಹಾಲಕ್ಷ್ಮೀ ದೇವಿ ಆದ್ರೂ ಬರ್ಪಿಂಚಿತ್ತಿನ ಕಾಲಡು ಮಾಲದ ಘಾಟಿನ ಕೊರೆ ಒಂದು ಬಣ್ಣ ತೂವನ ದೋಜಿನ ಕುಕ್ಕೆದ ಘಾಟಿ ಒಂದು ತೂವನ ದೋಜಿನ ಕುಮಾರ ದಾರತುದೆ ಜಲಕ ಹೊಂಟರು ಕುಕ್ಕ ಸುಬ್ರಹ್ಮಣ್ಯ ದೇವರನ್ನ ಪಾದವತದ್ದು ಮೂಲಗು ನಾಗ ದೇವರಿ ರನ್ನ ಕುಟುಂಬకు ಪರಮಾತ್ಮ ಬಂಜಿಲ್ ಯಾನ್ಮನ್ಯ ತೀರ್ಮಾನ ಮಂತೊಂಡರು ತೂವನ ದೋಜಿನ ಮೂಡಾಯ ಕುಟುಂಬ ನೆಲ್ಲಿ ಆಡಿ ಬೂಡು ಪೋಪಿಂಚಿತ್ತಿನ ಕಾಲಡು ಆದಿ ಮಧ್ಯಡ ನಪ್ಪೆಮ್ಮ ಬೆರ್ಗಾದಿರಿಕ್ಕೇರು ಆರಾಂಡ ದೇವಸ್ಥಾನ ದೇವರನ್ನ ಪೂಜೆ ಕರ್ತೊಂಬ ಬರ್ಪಿಂಚಿತ್ತಿನ ಬರ್ತು ಆರ್ವೋಪಿನ ಸಾದಿ ಗಡ್ಡಂತಾರೆ ಎಂಕಾಂಡ ಬಡಾಪುಣ ಅಪ್ಪೆ ಬಂತಾರೆ ಅರಳತ್ತಿನ ದೇವರನ್ನ ಪ್ರಸಾದವನ್ನು ಕೊರ್ಪೇರು ನನ ಬಡಾಪುಣ್ಣ ಬೂಡು ಬಲಕುಮಾರ ಬಂಜಾರ ನುಕ್ಕುವಾಡುವೆನ್ಪೇರು ಬೂಡು ಬೋಪಿಂಚಿತ್ತಿನ ಕಾಲಡು ಅಪ್ಪೆಮ್ಮ ಬೆರ್ಗಾಡಿ ಕಡೆಗಣ್ಣಡು ಕೊಡಿ ದುಃಖ ಬುಡ್ದು ಕಣ್ಣ ನೀರು ಕೈ ತೆಪ್ಪಿಂಚಿತ್ತಿನ ಕಾಲ ದಾಯಗಪ್ಪೆ ಕಣ್ಣ ನೀರು ತೆಪ್ಪುವರೆಗೆ ಇರುವರು ಬೂಡದ ಬಲ್ಲಾಲ್ಡ ಪಾದಿನ ಪಾಸ್ ಮಾಡಿ ಬಂದ ಹಲವುಗಾಲ ಕರೆಯಲಿ ಹಲವಾರು ವೈದ್ಯರು ಬತ್ತು ಹಲವಾರು ತುಲನೆ ಮೇಲೆ ಹಲವಾರು ಮರ್ದು ಬೆರೆಯರು ಒಂಜಿಲ ಫಲಿತ ಬರ್ತದ್ವಿ ಅನ್ಪೇರು ಯಾನಾಂಡ ಮರ್ದು ಬರಡಗೇನುವರು ಆಕಾಶ ಓತಿನ ತಿಗುರನ್ ಬತ್ತುವರು ಭೂಮಿ ಓತಿನ ಬೇರನ್ ಬತ್ತುವರು ಬಲ್ಲಾಳ್ರೆ ಗುಡಲು ಮರ್ದು ಬರ್ಪಾರು ಬಲ್ಲಾಳ್ರ ಪಾಡ್ದಿನ ಪಾಸ್ ಮಡಿಪೇರು 4 ಜನ ನಡಪ್ಪೇರು ನಿಕ್ಕಾಂಡದಾದ ಬೋಡು ಕುಮಾರಗೇನೇರು ಎಂಕಾಂಡ ಜಪಗರ್ಪರೆ ಕೈಲಾಸದಧಿಪತಿ ಈಶ್ವರ ದೇವರನ್ನ ಸಾನ್ನಿಧ್ಯ ಬೋಡು ಅನ್ಪಾರು ಒಂದೊಂಜಿ ಪುಣ್ಯಕ್ಷೇತ್ರ ಈಶ್ವರ ದೇವರನ್ನ ಸಾನ್ನಿಧ್ಯ ಜೀವನ್ಪೇರು ಚಿಂತೆ ಮಲ್ಪಡಪ್ಪೆ ರಾತ್ರ ಪುಲ್ಯ ಒಡ್ಡ ದೇವೇರ ದಾಂತಿ ಕಲಟ ದೇವೇರ ನಿರ್ಮಾಣ ಮಲ್ಪೆ ಅನ್ಪಾರು ತುವನ ದೋಜಿನೇರೆ ಪವಿತ್ರವೈನ ಪುಣ್ಯಕ್ಷೇತ್ರ ಕದ್ರಿ ಬರ್ಪಿಂಚಿತ್ತಿನ ಕಾಲಡು 7 ಜನ ಜೋಗಿ ಪುರುಷನಗಳು ಬಲ್ಯ ಕುದುರೆ ಕಾವಲು ಕಾತೊಂದು ಪುನಕ 7 ಜನ ಜೋಗಿ ಪುರುಷನಗಳಿಗೆ ಅಮಲ್ದ ಬೆಂಗನ್ ಪರ್ಪದ ಅಮಲಿಗೆಟ್ಟಾದ ಗರ್ಭ ಗುಡಿಡಿತ್ತಿನ ಶಿವಲಿಂಗನ್ ಗದ್ದವನ ಕಾಲಡು ಅಧಿಪತಿ ಈಶ್ವರ ದೇವರ ಪ್ರತ್ಯಕ್ಷ ಆಕರಿ ಬಾಲಕುಮಾರ ಗರ್ಭ ಗುಡಿಡಿತ್ತಿನ ಶಿವಲಿಂಗನ್ ಕೊನೆ ಅಂದಾಂಡ ದೇವರೆತ್ತಿನ ಕಾಲಟ ದೇವೇರ ದಾಂತಿಲ ಕಾಪ್ನನ್ಪೇರು ಯಾನಾಂಡ ಅಪ್ಪಮ್ಮ ಬೆರ್ಗಾರ್ದಿ ಭಾಷೆ ಕೊರ್ತೆ ಬನ್ಪರು ಅಪಗಾಂಡ 7 ಕೆರೆಟನ್ನ ಶಿವಲಿಂಗನ್ ಡೋಯಿನ್ ಬೋಡ ಇನ್ಕೊಂಡ್ಲ ಬನ್ಪೇರು ಗರ್ಭ ಗುಡಿಡಿತ್ತಿನ ಶಿವಲಿಂಗ ಬಿಡ್ಪಾರು 7 ಕೆರೆ ಮುರ್ಪಾರು ಕಾಂತಲಿಂಗನ್ ಬಿಡ್ಪಾರು ಜ್ಯೋತಿರ್ಲಿಂಗನ್ ತಲೆಟು ದುಮ್ಮನ್ ದೇವೇರ್ ಮನ್ಕೊಂಡರು ಪುಗ್ಗೆಳ್ಳಿ ದೈವ ಮನ್ಕೊಂಡರು ತಲೆಟು ಮಂಜುನಾಥ ಕೆರೆ ಟನ್ನಪ್ಪೆ ಮನ್ಕೊಂಡರು ಕದ್ರಿಡು ಮುರ್ಪಾರು ನೇತ್ರಾವತ್ತು ದಟ್ ನೆಗಪ್ಪಾರು ನೇತ್ರಾವತ್ತು ದಟ್ ಉಂಟುದು ದೇವೇರ ದಾಂತಿ ಕಲಟು ದೇವೇರ ನಿರ್ಮಾಣ ಮಲ್ಪೊಂದು ದೇವೇರಿ ಏರ್ಕೆಂಡ ಮಂಜುನಾಥ ಸ್ವಾಮಿ ದೈವ ಏರ್ಕೆಂಡ ಅಣ್ಣಪ್ಪ ಕುಮಾರೆ ಮನ್ಪೊಂದು ಎತ್ತರಡದೊಂದು ಅನ್ನದಾನ ವಸ್ತ್ರದಾನ ಮಲ್ಪೊಂದು ಕಂಚಿಮಾರ ಕಟ್ಟಡಪ್ಪ ವರ್ತೇಶ್ವರಿ ಬಲಭಾಗಗಳು ಅಂತ ಒಂದು ಬಡಕೈಡಣ್ಣ ವರ್ತ ಬಂಜಿಲ್ ತಂಗಡಣ್ಣ ಕಲ್ಲುಟ್ಟಿ ಬಂಜಿಲ್ ಅನ್ಕೊಂಡು ತಗೇ ತಂಗಡಿ ಹೊರ ಬುದ್ಧಿಯ ಒಂದು ಗೌರಿ ಬಾಕೆರು ತೂಟ ಪಾಡು ಚಿತ್ತಿನ ಕಾಲಡು ಮಂಜುನಾಥ ದೇವರಿಗೆ ಅಂಡಲ ಬಂದ್ಪಾರು ಪಗೆಲ್ದ ಪಟ್ಟ ಬರ ಕೀರೆಗಣ್ಣ ರಾತ್ರಿದ ಕೋರ್ತಾರೈದ ಬರಕೆ ಇಂಟ್ಕೊಂಡ್ಬಾರು ತಗೇ ತಂಗಡಿ ಹೊರ ಬುದ್ಧಿಯ ಒಂದು ಸುವರ್ಣತೋಜಿನ ಪವಿತ್ರವೈನ ಪುಣ್ಯಕ್ಷೇತ್ರ ಉದ್ಯಾವಾರ ಸೇಮಿಕಲ್ಲ ಬಾಧೆ ಬತ್ತು ಸೇಮಿಕಲ್ಲ ಬಂಜಿಲ್ಲಿ ಅನ್ಕೊಂಡರು ದೆಂದೂರ ಬತ್ತನ್ನ ದೆಂದೂರ ಬಂಜಿಲ್ಲಿ ಅನ್ಕೊಂಡರು ಕಲ್ಯ ಬೂಡು ಬತ್ತದ ಮೆಗ್ದಿ ಬಲಿನ ಜುಟ್ಟ ಬತ್ತದ ಒಂಜಿ ಕಾಟು ರಡ್ಡು ಪುಣ ದೀಪದ ಕಲ್ಯದ ಬಂಜಿರ್ಲಿ ಅನ್ಕೊಂಡರು ಬಲಪು ಬತ್ತನ್ನ ಬಲಪದ ಬಂಜಿರ್ಲಿ ಅನ್ಪಾರು ಕುಟುಂಬ ಬತ್ತನ್ನ ಕುಟುಂಬದ ಬಂಜಿರ್ಲಿ ಅನ್ಕೊಂಡರು ಸ್ವಾಮಿ ಪರಮಾತ್ಮ ಬಂಜಿರ್ಲಿ ಯಾವ ಶತಮಾನ ಕಾಲದೊಂದು ಸಂಸ್ಕೃತ ಕುಟುಂಬ ಸಂಸಾರದ ಪಕ್ಷ